ನಮಸ್ಕಾರ ಮಾತೆರೆಗ್ಲಾ ಗಾಯ್ಸ್. ಪಂಡ ಇಂಗ್ಲೀಷ್ ಒಂಜಿ ಗಾದೆ ಉಂಡು, ದಾದ ಪಂಡ, "When life gives you lemon, make a lemonade" ಪಂದ್. ಅಂಚ ಬಂತು ಎಂಕಲೆಗ್ ಮೂಲು ಜ್ಯೂಸ್ ಮನ್ಪೆರೆಗ್ ನಿಂಬೆ ಪುಳಿಯರ್ಲ ದೆತ್ತು ಕೊರ್ತಿಜೆರ್. ಕೆ ಜಿಗೆ ಇತ್ತೆ 140 ರೂಪಾಯಿ ಆತಂಡ್. ಇತ್ತೆ ಎಂಕಲ್ ವಾಪಸ್ ಇಡೆಗೆ ಬರ್ತದೆ, ಅಡ್ಯಾರ್ ಗುತ್ತುಗೆ ಬರ್ತದ. ಮುಲ್ಪರ್ತ್ ಸ್ಟಾಲ್ನ ಶಿಫ್ಟ್ ಮಲ್ತದೆ, ಆಲಡಿಗೆ ಪಾಡ್ಕಾನಂತ ಅಡ್ಯಾರ್ ಗುತ್ತುಗೆ ವಾಪಸ್ ಬರ್ತದ. ಸ್ಟಾಲ್ ತಲ್ಪ ಉಲ್ಲೇರು ಬಾವಿ ಬುಕ್ ಇತ್ತೆ ಎಂಕಲ್ಲ ಅದನ್ನ ಸ್ಟಾಲ್ ಜಾತ್ರೆ ಜಾತ್ರೆಗೆ ಪಾಡ್ನಿಡ್ತಾತು. ದೆಟ್ ಇಪ್ಪುನ ಮಲ್ಲ ಬೇಲೆ ದಾದ ಪಂಡ, ದೆನ್ ಶಿಫ್ಟ್ ಮನ್ಪುನವಲ, ಸೆಟ್ ಮನ್ಪುನವಲ. ಒಂದು ಒಂಜಿ ಗಲ್ಲಿಗೆ ಆಟಗ್ ಕೊಂಬತ್ತೆ ಗಡ್ಡದೆತ್ತೆ ಒಂಜಿ ಗಾದೆ ಉಂಡತೆ. ಅಂಚನೆ ಎಂಕಲ್ನವ್ಲು ಇತ್ತೆ ಒಂದು ಬೇಲೆ ಆತಂಡೆ ಪಂಡ, ಓಲ ಮಿನಿ ಒಂಜಿ ದಿನತ್ತ ಮಿನಿ ಪ್ರೋಗ್ರಾಮ್ ಇತ್ತಿನಂಡ, ಐಕ್ ಸುಮಾರು ದೂರ ಬಾಡಿಗೆ ಮಂತ ಪೋಡಾಪುಂಡು. ಬೊಕ್ಕ ಅಲ್ಲು ಪೋತು ಐನ ಸೆಟ್ ಮಲ್ಪುನ, ವಾಪಸ್ ದಾದ ಮಿನಿ ಗ್ಯಾಸ್ ಖಾಲಿ ಅಂಡ ಗ್ಯಾಸ್ ಕೊಂತ ತರ್ಪುನ, ಸಕ್ಕರೆ ಖಾಲಿ ಆಪುಂಡು, ನಿಂಬೆ ಪುಳಿ ಖಾಲಿ ಆಪುಂಡು, ಅಂಚ ಸುಮಾರು ಬೇಲೆ ಇಪ್ಪುಂಡು. ಇತ್ತೆ ಮಧ್ಯಾಹ್ನದ ಪೊರ್ತುಗು ಮೂಲು ಅಂಗಡಿ ಶಿಫ್ಟ್ ಮಲ್ತೊಂದುಲ್ಲ. ಇತ್ತೆ ಜ್ಯೂಸ್ ಮಿನಿ ಪರೋಲಿಂದಂಡಲಿ ಇತ್ತೆ ಪರ್ರಾಪುಜಿ, ಪೂರ ಕದ್ದು ತಾತುಂಡು. ನಾನು ಒಂಜಿ ಗಾಡಿ ಬಂಡತ್ತು ಐನ ಬಾಡಿಗೆ ಮಲ್ತದೆ, then ಆಲಡಿಗೆ ಪಾಡೋಡಾತಿ. ಬಾಕಿದ ಸ್ಟಾಲ್ ಪೂರ ದಾದಿತ್ತು, ಇನ್ನು ಪೂರ ಶಿಫ್ಟ್ ಮಲ್ತೊಂದುಲ್ಲೆರ್. ಇತ್ತೆ ಇನಿತ್ತ ನೈಟ್ಗೆ ಒಂಜಿಲ ಮೂಲು ಸ್ಟಾಲ್ ಇಜ್ಜಿಂದ ಹೋಜಿಂಡು. ಇತ್ತನೊಂಜಿ ಸೋಡಾ ಸರ್ಬತ್ಲ ಬೊಕ್ಕ ಒಂಜಿ ಸ್ವೀಟ್ ಕಾರ್ನ್ ಉಂಡು. ಬೊಕ್ಕ ಮುಲ್ಪ ಒಂಜಿ ಫ್ಯಾನ್ಸ್ ಇಂಡ್ಲ ಪೂರ ಶಿಫ್ಟ್ ಮಲ್ತೊಂದುಲ್ಲೆರ್. ಫ್ಯಾನ್ಸಿಡ್ ಕೂಡ ತೂನಗ ಒಂಜಿ ಲೇಸರ್ ಲೈಟ್ ಇತ್ತುಂಡು. ಅಂಚ ಇಲ್ಲಡೆಗ್ ರಡ್ಡ್ ಪುಚ್ಚೆಲ ಬರ್ಪ ಎಲ್ಯವು. ಅಂಚ ಇನ್ನು ಗೊಬ್ಬರ ಒಂಜಿ ಲೇಸರ್ ಲೈಟ್ ದೇದವಂಕ ಪೂರ ಪ್ಯಾಕ್ ಆತುಂಡು. ಚೂರು ಬಾಕಿಂಡದ. ಇದಕ್ಕೆ 80, 80 ರೂಪಾಯಿದ ಲೇಸರ್ ಲೈಟ್. ಪುಚ್ಚಲೇನು ಗೊಬ್ಬರಗೆ ದೆತ್ತನೊಂದುಲ್ಲೆ. ನಮೇಪ ಮಲ್ಲಾಪ್ನ ಗೈಸ್. ಬೇರೆ ಫ್ಯಾನ್ಸಿ ತಾರಿತ್ತೆ ಎಂಕಲ ಜಾತಿದಲ್ಲ ಪೋಯಿನೆಲ್ಲ ತಿಕ್ಕೊಂಡಿಪ್ಪೇರು. ಅಂಚ ಎಂಕ್ 80 ರೂಪಾಯಿತ ಲೇಸರ್ ಲೈಟ್ನ 50 ರೂಪಾಯಿಗೆ ಕೊಡ್ತೇರು. ಅಂಚ ಕತ್ತೆಲೆಗ್ ನಿಗ್ಲೆಗ್ ಪುಚ್ಚೆನು ಗೊಬ್ಬತ್ಲ ತೋಯ್ಪವೆ. ಸ್ಟಾಲ್ ಪೂರ ಬಿಚ್ಚತೆ. ಇತ್ತೆ ದೊಂಬುಡು ಕುಲೋ ಅಂತೆ. ಬೊಕ್ಕ ಮೂಲು ಕುಡ್ಲಡು ದೊಂಬೆಂಚು ಉಂಡು ಪಂಡ, ಮೂಲಿತ್ತೆ ಆಣಿತ ಬೆರಿ ಬುಡವು ಅಂಚಿತ್ನ ದೊಂಬು. ಮೂಲು ಒಂದು ಊರುಟ ಅಲ್ಲ ಗೊತ್ತ ಒಂದಿಜ್ಜ ಇಂಚಿತ್ನ ದೊಂಬು. ಮೂಲು ಭಯಂಕರ ದೊಂಬುಂಡು. ಬೊಕ್ಕ ಇತ್ತೇನು ಮೂಲು ಬಾವಗ ವೇಟ್ ಮಂದೊಂದುಲ್ಲ. ಇತ್ತೆ ಮೆಷಿನ್ ಲೋಡ್ ಪೆರಗ್ ಆರ್ ಪಡಿಲ್ಗ್ ಪೋತೆರ್ ಒಂಜಿ ಗಾಡಿ ಪತ್ತಾರಗ್. ಬೊಕ್ಕ ಅದೇನು ಬತ್ನೇರ್ ತುಕ್ಕ ಶಿಫ್ಟ್ ಮಲ್ತದ್, ಬೊಕ್ಕ ಆಲಡಿಡ್ ಸೆಟ್ ಮಲ್ಪಡತ್ತೆ. ಅಂಚ ಅರೆಗ್ ವೇಟ್ ಮಲ್ತೊಂದುಲ್ಲೆ. ಗಾಡಿ ಬಣ್ಣಗ ಚೂರು ಲೇಟ್ ಅಣ್ಣ, ಜರ ಅಪರಪ ಲೋಡ್ ಮಲ್ತದ ಇತ್ತೆ ಮೂಲು ಅಂತ ಅಪ್ಪಗ ನಿಂದು ಮುಗಲ್ಲ ಪಾಂಡ್ ಇತ್ತೆ ಇತ್ತೆ ಪಿದಡಾತೆ ಮುಲ್ತು. ಇತ್ತೆ ಪೋಂದುಲ್ಲ. ಬೊಕ್ಕ ಒಂತೆ ಪೊರ್ತು ಮೂಲು ಟ್ರಾಫಿಕ್ ತಿಕ್ಕೊಂಡೆ ಎಂಕಲ. ಗಾಯ್ಸ್, ಮಧ್ಯಾಹ್ನಗೆ ಒಂತೆ ಮುಗಲ್ ಬರ್ತಿತ್ತು. ಅಂಚ ಇನಿ ಸ್ಟಾಲ್ ಪಾಡ್ರ ಆವ ಇಜ್ಜಾಂದ ನೆಂತೊಂದು ಒಂಜಿ ಧೈರ್ಯ ಮಲ್ತದ ಸೀದಾ ಬತ್ತಿನ. ಇಡೀ ಆಲಡಿ ಜೋರು ವರ್ಷ. ಅಂಚ ಮೆಷಿನ್ಗೆ ಟರ್ಪಲ್ಲ ಬಾರ್ತಿಜ್ಜಾಲ್. ಅಂಚಿತ್ತೆ ಮೆಷಿನ್ ಮೂಲೊಂಜಿ ಬ್ರಿಡ್ಜ್ ದಡಿಟ್ ಉಂತದ. ಮೂಲು ಬೈಕ್ ದಗಲ ಪೂರ ಉಂತುದೆರ್. ಒರೆ ರೈನ್ ಕೋಟ್ ಇಜ್ಜಿ. ಅಂಚ ಇನ್ನಿತ್ತೆ ಸ್ಟಾಲ್ ಪಾಡ್ರ ಇಜ್ಜಿಂದ ಎಂತ ಉಂಟು ಆಯ್ತು ಎಟ್ಲ ಉಂಟು. ಇನಿ ಬರ್ಸವರು ನೇರ್ಲ ನಿಂತೊಂದು ಇಜ್ಜಾಂಡ. ಅಂಚೆ ಎಟ್ಲ ರೈನ್ ಕೋಟ್ ಇಜ್ಜಿ. ಮಾತ ಮೂಲು ಬ್ರಿಡ್ಜ್ ದಡಿಟ್ ಉಂತು ಹೋತೇರು. ಬಸ್ ಇತ್ತೆ ಎಲ್ಲಿಡ್ ಬುಂಡು. ಇತ್ತೆ ಬರ್ಸ ಫುಲ್ ಬುಂಡು ನಂದು ಇತ್ತೆ ಸ್ಟಾಲ್ ಪಾಡ್ನ. ಅಂಚೆ ಬೇರೆ ಬಾಡಿಗೆ ತರನ ರಿಕ್ಷಾ ಕುಲ ಉಂಡೆ ಬರ್ಸ ಬಂದೇಟ. ಮೂಲು ಬಾಕಿದಾಗಲ ಪೂರ ಬ್ರಿಡ್ಜ್ ದಾಟಿಡ್ ಉಂತು ಅಂತೀರಿ. ಇದೆಲ್ಲ ಬೆಚ್ಚ ಬೆಚ್ಚ ಮೀನು ಇನ್ನೇರಿಕ್ಕದನ್ನ ಎಡ್ಡೆ ಐತಂಡೆ. ಬರ್ಸ ಬುಡ್ಪುನ ಅಂದಾಜ್ ಇಜ್ಜಾಂಡ. ಅಂಚೆ ಎಂಕಲೆಲ್ಲ ಸ್ಟಾಲ್ ಸೆಟ್ ಮಲ್ತದೆ, ಇನ್ನು ಅಡೆ ಕವರ್ ಮಲ್ತದೆ. ಬೊಕ್ಕ ಸೀದ ಇಲ್ಲಗ ವಿದಾಡಿಯ. ಗಾಯ್ಸ್, ಮಾರ್ಚ್ದ ತಿಂಗೊಳ್ಡೆ ಮೊರಂಪು ಮುಟ್ಟ ನೀರು. ಸ್ವಲ್ಪ ಜಾತ್ರೆ ಪೂರ ಸೋಡಾ ಸರ್ಬತ್ ವಾಟಗಡ ಪೂರ ಮಂಟೆ ಸರ್ಬತ್ ಆಂಡ್. ಇತ್ತೆ ಕುಂಬಾರಂದುಲ್ಲ. ಮೂಲ ಎಂಕಲ್ಟ ರೈನ್ ಕೋಟ್ಲ ದಾಲ ಇಜ್ಜಾಂಡ್. ಮಧ್ಯಾಹ್ನ ಅಂಡ ಮೂಲ ಆಣದ ಬೇರಿ ಪುಟ ಪುಲೆಕ ದೊಪ್ಪ ಇತ್ತದು. ವಯ್ಯಾಣಗ ಭಯಂಕರ ವರ್ಷ ಮೂಲೆ. ಸೊ ಇತ್ತೆ ಕುಂಬಾರಂದುಂಡು. ಇತ್ತೆ ಬೆಚ್ಚ ಬೆಚ್ಚ ದಾಲ ತಿಂಕ ನಾದುಂಡು. ಅಂಚ ಮುಲ್ಪ ಗಿಟ್ಟ ಒಂಜಿ ಮುದ್ದೆದ ಶಾಪ್ ಉಂಡಿಗೆ. ಅಂಚ ಮುದ್ದೆ ಮೀ ಉಂಡ ಅಂದ. ಅಂಚಿತ್ತೆ ಮುಲ್ಪ ಒಂಜಿ ಮುದ್ದೆದ ಒಂಜಿ ಹೋಟೆಲ್ ಉಂಡಿಗೆ. ಅಂಚ ಹೋಟೆಲ್ ಓಪನ್ ಉಂಡ ಅಂದ್ ಎಂಕಲ ತೂವೆರ ಪೋಂದುಲ್ಲ. ಒಂಜಿ ಮುದ್ದೆ ದೆತೊಂತು ಬೊಕ್ಕ ಒಂಜಿ ಬಂಜಿ ಗಟ್ಟಿ ಅಂತದ್ದು ನಾನು ಸೀದಾ ಜಪ್ಪುನ ಅಂತೆ. ಟ್ರಾಫಿಕ್. ಫಸ್ಟಿಗೆ ರಾಗಿ ಮುದ್ದೆ ತಗೊಂಡ. ತಿಂಡ್ರಗ್ ಐಟಮ್ ಸುಮಾರು ಇತ್ತುಂಡು. ಕಬಾಬ್ ಬೊಕ್ಕ ಮಸಾಲ್ ಪುರಿ ಅಂಚನೆ ಮುಲ್ಪೊಂಜಿ ಕಡೆಟ್ ಒಂದು ಅಂಬಾಸಿಡರ್ ಕಾರ್ನ್ ಫುಲ್ ಆಲ್ಟ್ರೇಷನ್ ಮಲ್ತುದು ರಡ್ಡ್ ಜನ ಜವನೆರ್ ಐಟ್ ಬಾರ್ಬಿಕ್ಯೂ ಸೇಲ್ ಮಂತೊಂದಿತ್ತೆರ್. ಅಂಚ ಪೂರಲ ಒಂಜೆ ದಿನ ತಿಂದಿನ ಮಜ ಇಜ್ಜಿ ಪಂಡತ್ ಇನಿ ರಾಗಿ ಮುದ್ದೆಲ ಬೊಕ್ಕ ಚಿಕನ್ ಸಾಂಬಾರ್ಲ ಪತ ಪೋಯ. ಗಾಯ್ಸ್, ಇತ್ತೆ ಇಲ್ಲಗ್ ರೀಚ್ ಆಯಿನಾತೆ. ಮುಲ್ಪ ಮಲ್ಲ ಬರ್ಸ ಬರೊಂದಿಜ್ಜಿ, ಎಲ್ಲೆಡ್ ಪಿರಿ ಪಿರಿ ಬರೊಂದುಂಡಾತೆ. ಬೊಕ ಎಲ್ಲೆಡ್ ಗುಡ್ಗೊಂದುಲ ಉಂಡು. ಬೊಕ ಎಂಕಲ್ನ ಒಂಜಿ ಪುಚ್ಚೆಲ ಗೊಬ್ಬರ ಬರ್ಪುಂಡು ಬಯ್ಯನಗ. ಇಂಚ ಮೂಜಿ ಪುಚ್ಚೆಲು ಬರ್ಪ ಗೊಬ್ಬರಗ್. ಇತ್ತೆ ಒಂದು ಒಂಜೆ ಉಲ್ಲ ಆಯ್ನ. ಒಂದು ಎಕಡೆ ದೆತ್ತೊನ್ನ ಲೇಸರ್ಡ್ ಗೊಬ್ಬುಂಡ ಇಜ್ಜ ತೂಕ. ಗೊಬ್ಬುನಂಡ ಪಾಸ್, ಇಜ್ಜಂಡ ನಮಕ್ ಅಚ್ಪು ರೂಪಾಯಿ ತಟ್ಟರ್ ಲಾಸ್. ಇದನ್ನ ಅನ್ಬಾಕ್ಸಿಂಗ್ ಮನ್ಪುಗ. ಪುಚ್ಚೆಗೆ ಸ್ಕ್ಯಾನ್ ಮಾಡ್ಬೇಕ. ಇಂದ ಗೊಬ್ಬಗೆ, ಇಂದ ನಮ್ಮಲ್ದಿಲ್ಲ ನಮ್ಮೂಲ್ ನೆಲ್ಟುಲ್ಲ ಮೇ ಅವೇ ಕೈಕಿಲ್ಲ ಇವನು. ಅದೇ ನೀನು ಪತ್ತಂದೇ ಉಡುಪು. ಗಾಯ್ಸ್, ಇನಿತ್ತ ವೀಡಿಯೋ ನಿಗಳಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ. ಅಂಚನೆ ಚಾನಲ್ಗೆ ಪೊಸ ಬರೋಣ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ಲಿ. ಕುಡೊಂಜಿ ವೀಡಿಯೋ ತಿಕ್ಕಬೆ. ಬಾಯ್.